ಗುರುಕಾದ ವಿಘ್ನ ವಿನಾಶಕ್ಕೆ ವಿಘ್ನೇಶ್ವರ ದೇವರಿಗೆ ತರತಕ್ಕ ಒಂದು ಮಾಗಣ ಕಾತೊಂದು ವೈದಿನ ಚಿತ್ರ ವರ್ಮಲೋಕದ ಒಡೆ ಲಕ್ಷ್ಮೀ ಜನಾರ್ದನ ದೇವರನ ಮಹಾಪೂಜೆಗೆ ತರತಗ್ಗಾದು. ನಮ್ಮ ರಾಜ್ಯನೇ ರಾಮರಾಜ್ಯ ಮತ್ತೊಂದು ರಾಮರಾಜ್ಯದ ರಾಜ್ಯಪಾರಿಗೆ ಎದಕೊರೊಂದು ವೈದಿನ ಚಿತ್ರ ಮಹಾಲಿಂಗೇಶ್ವರ ಮಹಾರುದ್ರ ದೇವರನ ಮಹಾಪೂಜೆಗೆ ತರತಗ್ಗಾದ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದುಂಬತ್ತ ದೇವರು. ಅದನ್ನೆಲ್ಲ ಗಡಬಾಡು ಗೌರವ ಬಾಕಿಡು ಕುಲ್ಲೊಂದು ಗ್ರಾಮಗೆದೆ ಕೊರತು ಗ್ರಾಮ ಕಾತೊಂದು ಬೈದಿನ ಚಿತ್ರ ಅಪ್ಪೆ ಮೊಮ್ಮಯ್ಯನ ಅಷ್ಟಪಾದಕ ತರತಗ್ಗಾದು. ಕುಲಕ್ಕೆ ಕುಲದೇವರು ನಿಧಿಮಂಟೆರು ಇನುವುಲ್ಲ ಪುರುಷರು ಕಲಿಯುಗದ ಕಾಣಿಕ ದೇವರು ಬ್ರಹ್ಮ್ಯರ ವೈದ್ಯರನ ಸೂರ್ಯದ ಮೃತ ಧರ್ಮನ ಮತ್ತೊಂದು ನಮ್ಮ ರಾಜ್ಯನೇ ಓಡು ರಾಜ್ಯ ವೈಭೋಗಡ ಮೆರದಾಡೊಂಬದಿನ ವರಿಧರ್ಮನ ಸುಳ್ಳೆ ರಾಜ್ಯ ಕೊಡಂಬಂದನ ಕಸಾಲ ಬಾಮಗೆ ತರತಗ್ಗಾದು. ಕುಲ ಕುಟುಂಬದ ಮೂಲನಾಗ ದೇವರ ಪಂತ ಸ್ಥಳತನಾಗ ದೇವರಪ್ಪನ ದುಂಬತ್ತ ಒಂದು ಸ್ಥಳ ಸಾನ್ನಿಧ್ಯ ಪ್ರಕಾರವಾದ ಕುಟುಂಬ ದಿಕ್ಕಾರಡು ಚಾವರ್ತ ಬಾಮಡು ಮೆರದಾಡೊಂದು ಬೈದಿನ ದೈವಜಮಾದಿ ಬಂಟೆ ಜೋಡು ಪಂಜುರ್ಲಿ ಅಪ್ಪ ಧರ್ಮ ದೇವತೆಯನ್ನು ದುಂಬತ್ತ ಒಂದು ಪಿದೇದ ಕಟ್ಟು ಕಾವಲ್ದ ಶಕ್ತಿ ರಾವಂಕಾರದ ಮಾಯಕಾಲ ಸಿಂಹರಾಜ್ಯದ ಶಕ್ತಿ ತರೆತಗ್ಗಾದು. ಕರೆದು ಓತಿನ ಪೂರ್ವ ಹಿರಿಯಾಕ್ಲೇನು ಸಾನ್ನಿಧ್ಯಡು ನೆನವರಿಕೆ ನಮ್ಮಲ್ತೊಂದು ಪಡ್ಡ ಇಲ್ಲದ ಪವಿತ್ರವಾಯಿನ ಮಣ್ಣು ಅರಸುತ್ತಿಗರ ಮಣ್ಣು ಮೆರದಾಡೊಂದು ಬೈದಿನ ದೈವರಾಜಗಳು ಕೂಡ ಅಪ್ಪ ಧರ್ಮ ದೇವತೆಗಳು ಬ್ರಹ್ಮತ್ವ ನೂಲುಪ್ಪಾಲು ಸ್ಥಾನಮಾನ ಮನಸ್ಥಾನ ಪತ್ತಕರ ಮಗನ ಕೂಟ್ನ ಚಿತ್ರ ಕೂಟ ನಮ್ಮೊಂದು ಬೈದಿನ ಚಿತ್ರ ಕುಲಕೋಟಿ ಕುಟುಂಬ ಎಡಬಲಟ ಮೂರ್ತ ಒಂದು ಪತ್ತ ಬಿರಲು ಶ್ರವಣ ಮತ್ತೊಂದು ಊತರ ತಗ್ಗಾದ ಮತ್ತು ಸ್ವಾಮಿ ದೇವರಾಜಗಳು ಕೂಡ ನಾನಾ ಪ್ರಕಾರವಾದ ಆದಿಪೂರ್ವ ಅನಾದಿ ಕಾಲದ ಕಾರಣವಿತ್ತನಲ ನೆವನಗ ಬೋಡಾದು ಕೆಲ್ಲತ್ತ ಮಾರ್ನಾಡ್ ದೇಶ ಐಗುಂಡಿ ಸಮಸ್ತಾರ ಅಮ್ಮೆರ ಶಮಣ ಅಚ್ಚರು ಅಪ್ಪ ನೀಲಮ್ಮ ಅಚ್ಚದನ ಪುಣ್ಯ ಗರ್ಭಡಿ ಇನವುಲ್ಲ ಬಾಲೆಲು ಜನ್ಮಗು ಬತ್ತಂಡಾರ ಎಲ್ಲಿ ಪೋದು ಮಲ್ಲಾಪನ ಪುರ್ತು ಮೆಲ್ಪುಲ ರಾಜ್ಯ ಕಂಚಿತ ಕೋಟೆಗೆ ಪೋಪುನಂಜಿ ಕಾಲ ಮೆಲ್ಪುಲ ರಾಜ್ಯ ಕಂಚಿತ ಕೋಟೆದೆ ಅರಸುಗಾಪನಂಜಿ ಅಚ್ಚುಮೆಚ್ಚಿದ ಶಿಲ್ಪದ ಬೇಲೇನು ಬೆಂದೊಂದ ಶಿಲ್ಪದ ಬೆಲೆಗೆ ವನ ಪಂಡ ಕಾಲ ಜೀವನ ಬತ್ತೊಂಡ ಕಾರದ ಅರಸು ಬೈರ ವರ್ಷಲ ಕಾರಡು ಅರಸುಗಾಪನಂಜಿ ಅಚ್ಚುಮೆಚ್ಚಿದ ಶಿಲ್ಪದ ಬೆಲೆ ಬೆನ್ನೊಂದ ನಾನಾ ಪ್ರಕಾರವಾದ ಕಾರದ ಅರಸು ಭೈರವರಸು ಮದಮತ್ತರದ ಸಾವಿರ ಮಂದ ಕೂಡ ಕಲಕಲೆತ್ತೀರ ಮೋಸೋಡು ಬಂಗಾರದ ಬಲ ಬಂಡೇರು ಬಲ್ತ ಕೈನ್ ಕತ್ತೀರಿ ವೀರ ಸರಪಳಿ ಬಂಡೇರು ಎರತಕಾರ ಕತ್ತೀರಿ ಈ ಗುರುಚಿತ್ರ ಯಾಕೆ ಯಾವ ರಸು ಬಂಡ ಇರರಾಜ್ಯದ ಉಂತಾಯವನದು ವೇಣೂರ ಜೀವನಗ ಪೋವಂಡ ತಿಮ್ಮನ ಜಿಲ್ಲ ಕಾಲಡು ಒಂಜಿಕ್ಕಾಯ್ತು ಒಂಜಿಕ್ಕಾರಡು ವೇಣೂರ ಗುಮ್ಮಡಲ ಬೇಲೆ ನಿನ್ನೊಂದ ನಾನಾ ಪ್ರಕಾರವಾದ ತನ್ನ ತಂಗಡೆ ಕಡೆ ಕಂಡದೆ ಕಡ ಕಡೆದುಕ್ಕನಿಗೆ ತೊಂದು ತಗೆ ನಾಡೊಂದು ವೇಣೂರ ಮಾದರಂಗನಗ ಬರ್ಪನ ಚಿತ್ರನ ಪಡ್ತು ಒಂಜಿಕ್ಕಾರ ಒಂಜಿಕಾಯಿನ ಕಳೆಯೊಂದಿನ ಅಣ್ಣನ ಜಕ್ಕಿಲಗ ಬರೋಂಬ ಆ ಅಣ್ಣ ದಾಯಗಾಂಡ ದಾದ ಆ ತಂಗಡಿ ಕಂಡಿನತ್ತು ಕಳೆಯಿನತ್ತು ಯಾನು ಬೆಂದಿನ ಬೇಲೆಗೆ ಕಾಲದ ಬರ ಬೈರವರಸು ಕೊರನಂಚಿತನ ಹೆಜ್ಜದ ಫಲಮಗ ಪನ್ಪಂಚಿತನ ಕಾಲ ಆ ಅಣ್ಣಾಮನ ರೂಪನ ಬುಡ್ಚಿ ಪಂಡ ನಾನಾ ಪ್ರಕಾರ ಮಾದರ ಅಂಗಣಕ್ಕೆ ಜತ್ತೊಂಡರು ಕಾಯಬುಡ್ದು ಮಾಯನ ಸೇರೊಂಡರು ತಿರುಪತಿ ಗಿರಿ ನಿಮಿತ್ತ ಉಂಡರು ದೇವರ ಶ್ರೀನಿವಾಸೋಡನ ಭೇಟಿ ಆವಂಡರು ದೇವರ ಕೊರಿಂಚಿನವರ ಅರ್ಥದ ಪೂಸೀರೆ ಪತ್ತರ ಪಂಜಿ ಒಂಜಿ ನಾಗಬೆತ್ತ ಸುಬ್ರಹ್ಮಣ್ಯ ಪ್ರಸಾದ ವಿಭೂತಿದ ಕರಡಿಗಿನ ತಂಗಡಿ ಕೈಯೇರು ಕೊರಿಯರ್ ಪತ್ತರ ಪಂಚಟೀಟಿಗೆ ದಕ್ಕರ ಕಲ್ಲು ಜಪತ ಮಾಲೆ ಕಟಾಣಿ ಸರ ವರ್ಮದ ರಾಮನ ಕೊರಂಬೆ ದೇವಿಯರ ದುಮ್ಮಡಿ ಆಯದವ್ಯಲ ಪಿರಾದ ಕಾರ್ಲ ಜೀವನಕ್ಕೆ ರಮದಂಡನ್ ಕಟ್ಟಂಬರ್ ಕಡೆರೆ ಪೇಟೆದ ಕಲ್ಲು ಕೊಡರೆ ಪೇಟೆ ತೂ ನಡು ಪೇಟೆ ದುಡ್ಕೊಂಡರ್ ನನಾ ಕಾರ್ಲ ತೂವನ ತೋಜುನು ಕೈಕಾರ ಕಲ್ತಿನ ಅರಸನ ಅರಮನೆ ಕೈಕಾರ ಕಲ್ತಿನ ಅರಸನ ಅರಮನೆಗೆ ಪೊಗ್ಗಂಡರ ಪಡ್ಡೆ ಪಡ ಸಾಲೆಗೆ ತೂದಿಯೊಂಡರ್ ಪಡ್ಡೆ ಪಡದಾಲೆದ ತೂ ತೆಕ್ಕರಗ ಮುಡೆ ಭೋಜಾನ್ ಸಾಲದೆ ತೂ ತೋಜುನು ಆ ಒಂದು ದಾನ ಸೋಜಿಗ ಕಲಿಯುಗದ ಸೋಜಿಗ ಪಣ್ಣೊಂದೇ ನಾನಾ ಪ್ರಕಾರವಾದ ಬಲ್ಲಾಯ ಬಲ್ಮೆಗೆ ತೂಪನ ಚಿತ್ತನ ಕಾಲ ನಾನಾ ವೇಣುವರ ಕಡಪು ತಪ್ಪುನ ಚಿತ್ರ ಪೊರ್ತುಗಳಿಗೆ ಉಬಾರ ವಿಲೇರಿಗೂ ಒಲೆ ಪೊಪ್ಪುನ ಚಿತ್ತನ ಕಾಲ ಏನೋ ರಾಜ್ಯದ ರಟ್ಟೆ ಹೊಸ ಶಕ್ತಿಲಿ ಬೈದ ಇರ್ನ ಚಲ್ಲ ಮಂತ್ರ ಪತದು ಕೊರ್ಲೆ ಅಂತ ಪನ್ಪುನ ಚಿತ್ತನ ಕಾಲ ಉಬಾರ ವಿಲ್ಲರೇ ಚಲ್ಲ ಮಂತ್ರ ಎತ್ಕಿಲ್ ಒಂದು ದೈವ ಬತ್ತಾರ ಉಬಾರ ಕಡಪನಗ ಜೋಗದ ಮಾರಿಲಾದ ಉಬಾರ ಕಡಪಡ ಜೋಗಲೆಂಕಲ ಕೈಕಾರ ಕಲ್ತಿನ ಅರಸನು ವರ್ಪರ ಒಪ್ಪನ ಒಯ್ಲೇರ ಬಂಡಾರು ಜೋಗ ಬೋರ್ದು ಮಾಯ ಉಂಡರು ಮಾಯದ ಜೀಟಿಗೆ ಅರಲ ಉಂಡಾರು ಕಲ್ಲು ಬೆಚ್ಚ ಜೀಟಿಗೆ ಬೆಚ್ಚ ಬರ್ತದೆ ಒಯ್ಲೇರ್ನ ತಿಗಲೇಗ ತಪ್ಪುನ ಚಿತ್ರ ಕಾಲ ನಾನಾ ಒಯ್ಲೇರ್ನ ಬೆರಿ ಬತ್ತೊಂಡಾರು ಉಬಾಟ ಉಬಾರ ಮಟ್ಟಾಟ ನಾಲ್ವೇರು ಮಾಣಿಲೆಗ ಮರಲು ಕಟ್ಟ ಮಾಣಿಲೆನ ಮರಳುಗೆತ್ತಾಡ ಉಬಾರ ಮಟ್ಟಾಟ ತೇರ ಬಜ್ಜನಿಗೆ ದೊಂಬ ಬಂಡೆ ಉಬಾರ ಒಯ್ಲೇರ್ನ ಪುರಪ್ಪನ ಬತ್ತದು ಉಬಾರ ಕಡ ಬಂದಾಗ ಮಹಾಗಣತಿ ಮಾಂಕಾಳಿ ಸಹಸ್ರಲಿಂಗ ದೇವಿಯರನ್ನು ಭೇಟಿಯ ಒಂದು ಜಲಾತೂತ ನೆಲೆ ಒಂದು ಉಬಾರ ಕಲ್ಕುಡೆ ಬಲ್ಲುಟ್ಟಿ ಪನ್ಪ ಸತ್ಯಮಾಯಕದ ಫಲಶಕ್ತಿಲ ನಾನಾ ಪ್ರಕಾರ ಆ ಜಾಗ ತಪ್ಪನ ಚಿತ್ರ ಕಾಲ ತೆಂಕ ರಾಜ್ಯದ ಕಟ್ಟು ಬಡಕಾಯ ರಾಜ್ಯ ಹುಟ್ಟು ತೆಕ್ಕ ರಾಜ್ಯದ ಕಟ್ಟು ಬಡಕಾಯ ರಾಜ್ಯ ಹುಟ್ಟು ಪ್ರಕಾರವಾದ ಬೊಂಬರೊಟ್ಟು ಐಂದಾಳ ಪಟ್ಟ ಭಕ್ತಿ ಸ್ಥಳಟ್ಟು ಅಧಿಕಾರದ ನೆಲೆಯ ಒಂದು ಬತ್ತಿನ ಚಿತ್ರ ಸತ್ಯನಾಯಕದ ಕಾಲ ಆ ಜಾಗ ತಪ್ಪರ ಚಿತ್ರ ಕಾಲ ಆತುವನ ತೋಜುಡು ಪಲ್ಯಾಂಕಿನ ಪಲ್ಯಾಂಕಿಗೆ ಸಮಾನ ಚಿತ್ರ ಮನ್ನ ಅಪ್ಪ ಮುಂಗಾಲ್ದಿಗೆ ಮಾಯದ ಬೇಟಿನ ಕೊರದು ಕ್ಷೇತ್ರ ದೇವತೆಯಲ್ಲಿ ಪನ್ಪೊಂಡ ನಾ ಪ್ರಕಾರವಾದ ಬಾಳವೇಲ ತೇರನ ಬೆರಿ ಬತ್ತು ಚಿತ್ರ ಕಾಲ ಆ ಪ್ರಕಾರವಾದ ತಂಗುಮತಿ ಮಾಲ್ನೊಂಜಿ ಧರ್ಮನ ದುಮ್ಮತ್ತದಿ ಒಂದು ನನಗ ಕಟ್ಟಿನ ಬುಡ್ನೆ ತರೇನೆ ಕಟ್ಟರೆ ಗೊತ್ತೈಜಿ ಕಟ್ಟಿನ ತರೇನು ಬುಡ್ರೆ ಗೊತ್ತ ಚಿತ್ರ ಬಾಲೆ ಪ್ರಕಾರವಾದ ಕುಕ್ಕಾಳಿ ಉದ್ದಾರ ಪಟ್ಟಾಡು ಒಟ್ಪೆರೆಗೆ ದಾರದಂಗ ಅವನ ಚಿತ್ರ ಪೊರ್ತುಗಳಿಗೆ ದಾದ ದಾದ ಮಲ್ಪುನ ಪಂಪನ ಚಿತ್ರ ವಿಚಾರ ಭಾಗವತಿಯರ ಕನ್ನಡ ಅಖಿಲಾಸ ಪುರ್ಪನ ಚಿತ್ರ ಪುರ್ತು ತಂಗು ಮದಿಮಾಲ ಬೆರಿ ಬತ್ತೊಂದು ಪೋಪುನ ಚಿತ್ರ ಪೊರ್ತುಗಳಿಗೆ ನಾನಾ ಪ್ರಕಾರವಾದ ಒಡ್ಪೇರ್ನ ಮಣ್ಣುಡು ಏಳ್ವೇರು ಒಡ್ಪೇರ್ನಗಲು ಅಹಂಕಾರದ ಮೇರೆದ ಪುರ ಚಿತ್ರ ಪೊರ್ತು ಏಳ್ವೇರು ಒಡ್ಪೇರ್ನಗಲೆ ಹತಮಾಲ್ಪುನ ಚಿತ್ರ ಕಾಲ ಆ ಪ್ರಕಾರವಾದ ನಾನಾ ಪ್ರಕಾರ ತಂಗು ಮದಿಮಾಲು ಕನ್ನಡ ಅಖಿಲಾಸ ಬುಡ್ಪುನ ಚಿತ್ರ ಪೊರ್ತು ಅಂಗಾರ ದಿನ ಸಿಂಗಂಧ ರಾಶಿಡು ತಿರುಕುಡು ಸಿಂಗಾರ ಅಣಿಕುಡು ಆಯ್ತ ಒಂದು ಮಾರಿ ತೂಟೆಗೆ ಹಸ್ತ ಕೊರೊಂದು ವಜ್ಜಿನತ್ತೆರಿಗೆ ಬಾಯಿ ಕೊರೊಂಪುನ ಚಿತ್ರ ಪೊರ್ತುಗಳಿಗೆ ಹತಾಯಿನ ಚಿತ್ರ ಒಡ್ಪೇರ್ನಗಲೇನು ರಕದುಗುಲ್ಲಾಯಿನ ಚಿತ್ರ ಮಾಯಮತ್ತದ ಕಲೆಮಾಯಗಾರ ನಾನಾ ಒಡ್ಪೇರಗಂಜಿ ಭಾಷೆಯನ್ನು ಕೊರಂಬ ನಾಲು ದಿಕ್ಕ ರಾಜ್ಯರ ದಿಗ್ವಿಜಯಕ್ಕೆ ದೃಷ್ಟಿಪಾಡಿ ಎಂದಾಡ ನಿಗಲೇ ಪೂಜೆದ ಅಧಿಕಾರ ಅಂದು ಪನ್ಪ ಒಂದು ನಾಲು ದಿಕ್ಕ ರಾಜ್ಯಕ್ಕೆ ದಿಗ್ವಿಜಯಕ್ಕೆ ದೃಷ್ಟಿಪಾಡಿನ ಚಿತ್ರ ಪೊರ್ತು ಹಲವಾರು ಕಟ್ಟೆ ಹಲವಾರು ಕೊಟ್ಟೆ ಹಲವಾರು ಬಂತೆ ನಿರ್ಧಾರ ಮಲ್ಪ ಚಿತ್ರನ ಕಾಲ ತೂವನ ತೋಜುಣಿನಿಕ್ಕ ತಂಗಾಣದ ಮಣ್ಣು ತಂಗಾಣದ ಮಣ್ಣು ಅಧಿಕಾರೋಡು ಅರಸತ್ತಿಗಾರೋಡು ಮೆರದಾಳನ್ ಬರ್ಪನ್ ಚಿತ್ರ ಕಾಲ ನನ್ನ ಕುಟುಂಬದ ಅದೇಕಿದ ಬೆರಿ ಬತ್ತೋಡು ಬಂತ ತೀರ್ಮಾನ ಮತ್ತೊಂದು ಆ ಜಾಗ ತಪ್ಪುನ ಚಿತ್ರ ಪೊರ್ತು ತಿರ್ಗುರು ತೂವನ ತೋಜುನು ಪಡ್ಡ ಇಲ್ಲದ ಪವಿತ್ರವಾಯಿನ ಮಣ್ಣು ಬೊಂಡ ಸರಂಗದ ಬೆರಿ ಬತ್ತೊಂದು ಯಾವ ಶತಮಾನ ಭೂಮಿಗಳೇನಾಗಬೇಕು ಮೇಡ ಮೋಚಿ ಮೂಟು ಜಾಗದ ಅವಕಾಶನ ಪಡತೊಂದು ಈ ತರ ದೃಷ್ಟಿ ಊರ್ತರ ಉಂಗುಚ್ಚ ಅರದ್ದರ ಜಿಡಾಪಂತ ವಿಚಾರ ಮಾನವ ಕುಲ ಸತ್ಯವಾದ ಪೋಣು ನಾಡಲ ಆ ಕಾಲದ ಈ ಕಾಲ ಮಟ್ಟ ನಂಬುದು ಆರದನೆ ಕರ್ತೊಂಬಿದಿನ ಚಿತ್ರ ಬಡ್ಡ ಇಲ್ಲದ ಕುಲಕೋಟಿ ಕುಟುಂಬ ಮಗುಲೆ ಶಕ್ತಿ ನಿಗುಲೆ ಮಣ್ಣು ಒಂದೇ ಪಂಪ ತೀರ್ಮಾನ ಇನಿತಾತು ಬರ್ತುಗು ದೇವರ ದಯದೀತಿಯರು ಮಾಯಾನುಗ್ರಹ ಪ್ರಕಾರವಾದ ಕಾಲಡು ಬುಡ್ನ ಚಿತ್ರ ವೆಚ್ಚ ಸಾಹಸದ ಬಾಯಸಾಲ ಸಂಧಿಕೆ ಮಲ್ಪಡು ಚಿತ್ರ ವಿಚಾರ ಪಡ್ಡ ಇಲ್ಲದ ಧರ್ಮ ಚಾವಡಿ ಮಲ್ತಿನ ಚಿತ್ರ ನಿರ್ಣಯ ಆ ಪ್ರಕಾರವಾದ ಕುಟುಂಬನ ರಾಶಿ ಪತ್ತ ಉಂಡೆ ಗೋಧೋಳಿ ಲಗ್ನ ಮಾಡ್ತಾನೆ ಸಾನ್ನಿಧ್ಯದ ಬರಬೇಕಾದ ಊರಪ್ಪ ದಿಶಮುಖ ಲೆಪ್ಪ ದೇಲಪ್ಪಾಯರು ಅಡಿಯರಿ ಕೊರ್ಪಾಯರು ಎಣ್ಣೆ ಮಲ್ಪಾಯರು ಸ್ವಾಮಿನಿಜರು ಜಲಕಮಾಯಗಾರ ಆ ಪ್ರಕಾರ ಭೂಮಿಗೆ ಬರತ ಚಿತ್ರಮಂಡ ವಾನವಿಯರಾದ ಬಳ್ಳುಳ್ಳಿ ನಡುಮತ್ತೆ ಕೂಟೆಯ ಚಿತ್ರ ಮಣಿಬುದ್ರ ತಗೆಯ ತಂಗಡೆ ನಿಜ ರೂಪದ ರಾಜ್ಯ ಮುಂಭಾಗ ಬರ್ಪಣ ಚಿತ್ರ ಪೊರ್ತು ನಮ್ಮೊಂದು ಬೈದಿನ ಕುಲಕೋಟಿ ಕುಟುಂಬ ಸಮಸತ್ತರ ಎಡಬಲಟ ಮೂರ್ತ ಚಿತ್ರಗಳಿಗೆ ಈ ಪೊರ್ತುಡಿ ಎರ್ತಲ್ ತಪ್ಪೆ ದುನ್ನ ಬಣ್ಣ ಪಾಪ ಪುಣ್ಯ ಜಯ ಅಪಜದ ಪಾಲಿಪರ ಶಕ್ತಿಲೆ ಅಂಚಿತ್ರ ಪಾಲಿತ್ತಲ ಆಕಾಶ ಮೇಲೆ ಗಡನ ಬಾಯಿಗೆ ಅವನೇ ಮತ್ತು ಕೊರ್ಲೆ ಗ್ರಾಮ ದೇವರನ್ನು ಭೇಟಿಯಾವಲ್ಲೆ ಉಳ್ಳಾದಿನ ಮನಮೆಚ್ಚಾಲೆ ನಾಗಬ್ರಹ್ಮನ ಸಾರಥ್ಯನ ಪಡತೊಂದು ಎಡಬಲ ಶಕ್ತಿಲಿಗೆ ಮಾಯದ ಭೇಟಿಯನ್ನು ಕೊರದು ಗಗನದಂಚಾರದ ಶಕ್ತಿಲೆ ನನಾ ಮರಣದಾಂತಿನ ಶಕ್ತಿಲು ಮಲಿನಾಂತಿನ ಮದಿಪು ಕಿಬಿ ಕೊರೊಂದು ಸಂಸಾರ ರಾಜ್ಯದ ಭಕ್ತಿಗೆ ಎದೆ ಕೊರೊಂದು ಗಗನಂಚಾರದ ಶಕ್ತಿಲು ಗಗನಂಚಾರ ಬಿಡ್ಲೆ ತಿರ್ಶತಪಾತಲ ಅವನ್ಲೆ ಶತಪಾತಲ ಬಿಡ್ಲೆ ನಿಗಲ ಸಾನ್ನಿಧ್ಯದ ಆಯಡ ಅವನ್ಲೆ ಸಾನ್ನಿಧ್ಯದ ಆಯ ಬಿಡ್ಲೆ ನಿಗಲ ಪ್ರತಿಬಿಂಬಡಾಲೆ ಪ್ರತಿಬಿಂಬ ಬಿಡ್ಲೆ ಈ ಸುತ್ತಿಗೆ ಅವನ್ಲೆ ಈ ಸುತ್ತಿಗೆ ಬರಂದು ಸಭ್ಯತೆಯ ಪ್ರಾರ್ಥನೆಗೆ ಕಿವಿಗೊಳ್ಳ ಶಕ್ತಿಲೆ ಆಯ.